ಗ್ರಾಮದೇವರಾಜಿನ ಸೋಮನಾಥೇಶ್ವರ ದೇವರೇ ಇಂಚನೆ ವಿಷ್ಣುಮೂರ್ತಿಲ ಇಂಚನೆ ಗ್ರಾಮ ರಾಜ್ಯಕ್ಕೆ ಸಂಬಂಧಪಟ್ಟಿನ ಚಿತ್ರ ಮಾತ ಧರ್ಮಸತ್ಯಗಳು ಅವೇ ಪ್ರಕಾರವಾದ ಈ ಜಾಗದ ಅನಾದಿಡಿದು ಆರಾಧನೆ ಆ ಒಂದು ಬತ್ತಿನ ಚಿತ್ರ ನಾಗಲ ಅವೇ ಪ್ರಕಾರವಾದ ರಕ್ತೇಶ್ವರಿ ಇದು ಮಾತು ತುಂಬದಿ ಬಂದು ಪ್ರಾರ್ಥನೆ ಮಲ್ಪನ ಜೀರ್ಣೋದ್ಧಾರಕ ಬೇಲಗ ನಮ್ಮ ಮುಂದುವರೆತಂದು ಹೋಗುವುದಿಲ್ಲ ಬಂದು ಇಂಚನೆ ಒಂಜಿ ಪರಿಸರ ಇತ್ತಿನ ಚಿತ್ತನ ಕೆಲವು ರೀತಿಯ ಆ ಜೀರ್ಣೋದ್ಧಾರ ಪಿಂಚಿತ್ತನ ಬರ್ತದೆ ಕೆಲವು ಮಾರಾಪುರ ಎಂಗಳಿಗೆ ಅವಶ್ಯಕತೆ ಇತ್ತು ಹಿಡಿದವರು ಎಂಗಳಿಗೆ ಕೆಲವು ಐನು ನಿರ್ಮಾಣ ಮಲ್ಪರೆಲ್ಲ ತೊಂದರೆ ಆಪುಂಡು ಬಂದದು ಅಂಚೆ ತೊಂದರೆ ಆಪುಂಡು ಬಂದದು ಆ ಪ್ರಕೃತಿ ದತ್ತವಾದ ಬತ್ತಿನ ಚಿತ್ತನ ಮರಮಟ್ಟಳೆಯನ್ನು ಪೂರ ನಾಶ ಮಲ್ಪಿಂಚಿತ್ತನ ಅಧಿಕಾರ ದೇವರೆಂಗಲೆ ಕೋರ್ತುಜೀರು ಆಂಡಲ ಎಂಕಲ ಒಂಜಿ ಈ ಕಾರ್ಯ ಪೊರ್ಲುಡು ಮಾತರೆ ಪೊರ್ಲುಡು ಮುಂದುವರೆತೊಂದು ಪೋಡು ಬಂದ ಅಂಡ ಐನು ಮಾತ ನಮ್ಮ ದಿತ್ತದು ಹಿಡಿದು ಬೊಕ್ಕ ಆ ಬನನು ನಾಗದೇವರಿಗೆ ಬೋಡ ಚಿತ್ತನ ಪೀಠನು ನಿರ್ಮಾಣ ಮಲ್ಪನ ಬಂದದು ನಮ್ಮ ಸಂಕಲ್ಪ ಮಲ್ತುಂದ ಆ ಪ್ರಕಾರ ಐಕ ಜೀವಹಾನಿ ಆಪುಂಡು ಹಿಡಿದು ದಾನವಂಜಿ ಪಾಪತ್ಗಳು ಅಥವಾ ದಾನವಂಜಿ ದೋಷದ ಭಾಗ ಈ ಪರಿಸರದ ಜನತೆಗೆ ಬರೆಯರೆ ಸಾಧ್ಯತೆ ಉಂಡ ಈ ಮಾತ ಗ್ರಾಮದೇವರು ನಾಗದೇವರ ಸಂಪೂರ್ಣವಾದ ನಿವಾರಣೆ ಎಂಗ್ಲಡ್ದು ಸಂಪೂರ್ಣವಾದ ದೂರೀಕರಣ ಮಲ್ತು ಕೊರದು ಆ ಮರ ಕಡ್ತಿನಡಿಗೆ ಆ ಒಂಜಿ ಐಕಲ ಇತ್ತಿನ ಚಿತ್ರ ಒಂದು ಆತ್ಮ ಪಣಪಿನಿಂಚಿನ ಒಂದು ಜೀವ ಐಕಲ ಒಂದು ಬೋಡಾಜಿನ ಚಿತ್ತನ ಉತ್ತಮ ಸದ್ಗತನೆ ದೇವರೇ ಅನುಗ್ರಹ ಮಲ್ತು ಕೊರದು ಆ ಎಂಗ್ಲಗೆ ಬುಡ್ಚಾಂದ್ರೆ ಮರನ ಕಡಪೆರೆ ಆ ದೇವರ ಎಂಗ್ಲಗೆ ಅನುಜ್ಞಾನ ಕೊರಡು ಬಂದದ್ದು ಗ್ರಾಮದೇವರಲ್ಲ ನಾಗದೇವರಲ್ಲ ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ. ಒಂಜಿ ಹೊಸ ದೇಕಿಡ್ ಲಕ್ಕದುಂತ ಒಂಚಿನ ಒಂಜಿ ಮಾಮಲ್ಲ ಕಚ್ಚೆಗ್ ನಮ್ಮ ಮಾತೆರ್ಲ ಪಜ್ಜದೀತ ಈ ನಿಲ್ಟ ಐತ ಲೆಪ್ಪೋಲೆದ ಅಂಚನೆ ನಿವೇದನ ಪತ್ರನ ಬುಡುಗಡೆ ಮಲ್ಪನಂಚನ ಈ ಪೊರ್ಲ ಕಟ್ಟದ ಲೇಸುಡು ಇತ್ತ ಶುಭ ಆರಂಭ ಕೊರೊಂದುಲ್ಲ ಈ ಕಾರ್ಯಕ್ರಮಡ್ ಪಾಲ್ದತರ ನಮ್ಮೊಟ್ಟಿಗೂ ಸೇರುದ ನಂಚನ ಶ್ರೀ ಚಂದ್ರಹಾಸ್ ಪೂಜಾ ಕಿಲ್ಲೂರು ಗುತ್ತು ಶ್ರೀ ವಿನಾಯಕ ಕಾರಂತ ಪುರೋಹಿತರು ಶ್ರೀ ನಿತೇಶ್ ಹೊಸಗದ್ದೆ ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಶ್ರೀ ರವಿ ರೈ ಬಜೀರ್ ಶ್ರೀಮತಿ ನಮಿತಾ ಗಟ್ಟಿ ಶ್ರೀ ರಾಜೇಶ್ ಯೂಬಿ ಶ್ರೀ ಯೋಗೀಶ್ ಕೆರಬೈ ಶ್ರೀ ಜೀವನ್ ಕುಮಾರ್ ತೊಕ್ಕೊಟ್ಟು ಶ್ರೀ ಅರ್ಜುನ್ ಮಾಡು ಇಂಚಿತ್ತಿ ಹಿರಿಯ ಕಿರಿಯ ಬಂಧು ನಕ್ಲೇನು ಮೋಕೇಡು ಈ ಮಿತ್ತ ಚಾವಡಿಗೆ ಎದುಕೊಂಡು ಪಡೆದು ಸಂಘಟಿಕೆಡ ವಿನಂತಿ ಮಂತಂದಿಲ್ಲ ಮಾತೆಲ್ಲ ತಾಟಿ ಬೊಟ್ಟುದು ನಮ್ಮ ಅತಿಥಿ ಗಣ್ಯರನ್ನು ಚಾವಡಿಗೆ ಎದುಕೊಂಡು ಬಂದಿದೆ ಅದಲ್ಲಕ್ಕನೆ ಹಿರಿಯರಾಯನಂಚಿನ ಲಲಿತಾ ಸುಂದರ್ ನೇರ್ಲ ಬತ್ತದ ಮಿತ್ತ ಚಾವಡಿ ಬತ್ತ ಸೇರುಡು ಪಡೆದು ವಿನಂತಿ ಮಲ್ಪ ಪುಣ್ಯದ ತಲೆ ನಾಗನಿರೆ ನಾಗಜಡೆ ಸರ್ಪಬಾಯಿ ಇಂಚಿತ್ತಿ ನಾಗನ ಆರಾಧನ ಮಲ್ಪನಂಚಿನ ಪ್ರಾಕೃತಿಕವಾದ ಪುನರಪಿ ಲಕ್ಕುದುಂತವನಂಚಿನ ಸಮಾಜಗ್ ಎಡ್ಡೆಪ್ಪದ ಧಾರ್ಮಿಕ ಆಚರಣೆ ಮಲ್ಪನೆಲೆಟ ಇನ್ನು ಒಡದು ಸುರುತ ಭಜ್ಜನೆ ನಮ್ಮ ವಿಜ್ಞಾಪನ ಪತ್ರ ಬಿಡು ಬಾಯರಂಡು ತೆನ್ಕೈದ ಚಂದ್ರಗಿರಿದ್ದು ಬಡಕೈದ ಬಾರ್ಕೂರು ಮುಟ್ಟ ಮೂಡೈದ ಮಂಡಿನ ನಾಗಾರಾಧನದ ಪ್ರಾಶಸ್ತ್ಯವಾಯಿನಂಚಿನ ಜಾಗೆ ಇನ್ನೆರಡು ಮಗ್ಗಾದ ತರೆತಗ್ಗಾದ ಅಡ್ಡೆಬೂರೊಂದು ತುಳುವನಾಡದ ಮಣ್ಣುಡುಪ್ಪು ನಂಚಿನ ಮಾತ ದೈವರೆಗ್ಲ ನಮ್ಮನ ಮಾತ ಕಾಪುದಿದ್ದು ಕಾತೊಂದು ಬತ್ತು ನಂಚಿನ ಮಾತ ಶಕ್ತಿಲೆಗ್ಲ ತರೆತಗ್ಗ ಒಂದು ಈ ನೆಲೆಟು ನೆಲೆಯಾಯಿನಂಚಿನ ನಾಗ ಸಾನ್ನಿಧ್ಯಗ್ಲ ರಕ್ತೇಶ್ವರ ಅಪ್ಪೆಗ್ಲ ಮನಸಾರೆ ಪ್ರಾರ್ಥನೆ ಮಂತೊಂದು ಕಾರ್ಯಕ್ರಮಕ್ಕೂ ಶುಭ ಆರಂಭ ಕೊರೊಂದಲ ಬರವು ಶರವುಡು ನಮ್ಮನ್ನು ನರಮಾನಿ ಮಂತಿಂಚಿ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಸರ್ವಮಂಗಳಮಾಂಗಲ್ಯೇ ಶಿವೇ ಸರ್ವಾರ್ಥಸಾಧಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ ನಾರಾಯಣಿ ನಮೋಸ್ತುತೆ ನಾರಾಯಣಿ ನಮೋಸ್ತುತೆ ಭಿನ್ನಗ ಒಂಜಿ ಲೋಟ ನೀರು ಬೆಲ್ಲ ಕೊರ್ದು ಮಾನಾದಿಗೆ ಮಲ್ತನಚಿನ ಪುಣ್ಯದ ಮಣ್ಣು. ಹರಿ ಓಂ.
ಮಾಗಡದ ಅಧಿಪತಿಯನ ಸೋಮನಾಥನನ್ನು ಮನಸಾರೆ ಪ್ರಾರ್ಥನೆ ಮಲ್ತೊಂದು ಕ್ಷೇತ್ರಡು ನೆಲೆಯಾಂಚಿನ ದೈವ ದೇವಿಯರು ಮನಸಾರೆ ಪ್ರಾರ್ಥನೆ ಮಲ್ತೊಂದು ಹಂಚನೆ ಈ ಜಾಗಿರು ನೆಲೆಯಾಂಚಿನ ನಾಗ ರತ್ನೇಶ್ವರ ದೇವರನ ಪಾದಗಳ ಅಡ್ಡಬೂರೊಂದು ಪುರಾತನ ಕಾಲಡು ಜೈನರು ಆರಾಧ್ಯ ಮಂತೊಂದು ಭಕ್ತಿನಂಚಿನ ಈ ಉಂಚಿ ನಾಗನ ಸಾನ್ನಿಧ್ಯ ಪೂಜೆ ಪುರಸ್ಕಾರವನ್ನು ತೋಜಂದೆ ಸುಮಾರು 600 ವರ್ಷ ಆಂದು ಬಂದ ಒಂದು ಇತಿಹಾಸದ ನಮ್ಮ ಹಿರಿಯಕಲು ಪಂಡಿನ ಪ್ರಕಾರ ಈ ನಾಗನು ರಕ್ತೇಶ್ವರಿ ಕಾರ್ಯಕ್ರಮ ಜೀರ್ಣೋದ್ಧಾರ ಮನ್ಪೊಡು ಪಂಪಿನ ಉದ್ದೇಶನು ಶ್ರೀ ಕೊರಗತನಿಯ ಸೇವಾ ಸಮಿತಿ ಒಂಜಿ ಮುಂದಡಿದ್ದಿ ಒಂದು ಊರ್ದ ಪೂರಾಕ್ಲನ ವಿಶ್ವಾಸ ಜೊತ್ತೊಂದು ಪೂರಾಕ್ಲನ ಒಂಜಿ ಸಭೆನಲೆತ್ತದು ಈ ಒಂಜಿ ಜಾಗೆಡು ಜೀರ್ಣೋದ್ಧಾರ ಮನ್ಪೊಡು ಪಂಪಿನ ಉದ್ದೇಶ ಒಂದು ಅಂಚೆ ಉದ್ದೇಶದೇನು ಗ್ರಾಮದಾಕಲು ಪೂರ ಸೇರ್ದು ನೀನು ಜೀರ್ಣೋದ್ಧಾರ ಮನ್ಪೇರೆ ಪೂರಾಕಲ ಒಂಜಿ ಬೆರಿಸಾಯ ಬರ್ತದ್ದು ನೇಕು ಒಂಜಿ ದಿನ ತಾಮೂಲು ಪ್ರಶ್ನೆನು ದೀವುಡು ಪಂದದು ಪಂದೇವು ಆ ಲೆಕ್ಕ ನಮ್ಮ ಈ ಜಾಗೆಡು ಒಂಜಿ ಸ್ಥಳ ಪ್ರಶ್ನೆಲ ದೇವತ ಪ್ರಶ್ನೆలు ತೋಜಿದ ಬರ್ತೀನಿ ಪ್ರಕಾರ ಸ್ವಲ್ಪ ನಾಗನ ಅಂಚನೆ ರಕ್ತೇಶ್ವರನ ಒಂದು ಅಜೀರ್ಣ ಸ್ಥಿತಿಡು ಉಂಡು ಅಂಚನೆ ಮೂಲೊಂಜಿ ಕೆರೆಲೆ ಉಂಡು ಅವು ಕೆರೆಲ ಒಂದು ಅಜೀರ್ಣ ಸ್ಥಿತಿರಾದು ಉಂಡು ಬಂದದ್ದು ಪ್ರಶ್ನೆ ಪ್ರಕಾರ ಚಿಂತನೆ ಬರ್ತೀನಿ ಈ ನಾಗನ ಜೀರ್ಣೋದ್ಧಾರ ಮನ್ಪೋಡು ಆಯ್ನತ್ತು ಬೇಗ ನೀತ ಜೀರ್ಣೋದ್ಧಾರ ಮಂತ್ರ ಈ ಗ್ರಾಮಗಳ ಗಾರಿ ಎಡ್ಡೆ ಪಂಡದು ಪ್ರಶ್ನೆ ಪ್ರಕಾರ ತೋಜಿದ್ ಬರ್ತೀನಿ ಆ ಪ್ರಶ್ನೆ ತೋಜಿದ ಬರ್ತಿನ ಪ್ರಕಾರ ನಮ್ಮ ಮುಲ್ಪ ಐಕಾಪುನ ಪೂಜಾ ವಿಧಿ ವಿಧಾನ ಮಂತ್ರ ಅಂಚನೆ ಐಕೊಂದು ಜೀರ್ಣೋದ್ಧಾರ ಕಮಿಟಿನ ಮನ್ಪೋಡು ಬಂದದು ಯೋಚನೆ ಮಂತ್ರ ಪ್ರಕಾರ ಐಕೊಂದು ಜೀರ್ಣೋದ್ಧಾರ ಕಮಿಟಿಲ ರಚನೆ ಮಂತನು ಜೀರ್ಣೋದ್ಧಾರ ಕಮಿಟಿ ನಮ್ಮ ಅಧ್ಯಕ್ಷರಾದ ಚಂದ್ರಾಸ್ ಪೂಂಜ ಕಿಲ್ಲೂರು ಗುತ್ತುಂಬೇರು ಅಧ್ಯಕ್ಷರ ಮಂತದ್ದು ಐಕಾಪುನ ನಿರ್ವಹಿ ವಿಭಾಗದ ಇಂಚಿನ ಪೂಜಾ ಪುರಸ್ಕಾರ ಐನು ಪೂರ ಮಂತದ್ದು ನೆಕ್ಸ್ಟ್ದ ಜೀರ್ಣೋದ್ಧಾರ ಮನ್ಪೊಡೈತನಡ ನಂಗೆ ಒಂಜಿ ಪಣದ ಅಗತ್ಯ ಮುಖ್ಯ ಆ ಪಣದ ಅಗತ್ಯಕ್ಕೋಸ್ಕರ ನಮಗೆ ಇನ್ನೊಂದು ವಿಜ್ಞಾಪನ ಪತ್ರ ಬಿಡುಗಡೆ ಕಾರ್ಯಕ್ರಮ ಮನ್ಪೊಡು ಈ ವಿಜ್ಞಾಪನೆ ಪತ್ರ ಬಿಡುಗಡೆದ ಈ ಕಾರ್ಯಕ್ರಮದ ನಮ್ಮ ಅಧ್ಯಕ್ಷತೆ ವಹಿಸಿನರು ನಮ್ಮ ಜೀರ್ಣೋದ್ಧಾರ ಕಮಿಟಿದ ಅಧ್ಯಕ್ಷರಾಯನ ಚಂದ್ರಾಸ್ ಪೂಂಜೇರು ಆರೆಗೆ ಈ ಕಾರ್ಯಕ್ರಮದ ನಮ್ಮ ಗ್ರಾಮದ ಪೂರಾಕಲ ಪರವಾದ ರತ್ಪೂರ್ವಕವಾದ ಮೌಕ್ಯರು ಎದ್ಕೊಂಡಿಲ್ಲ ಈ ಕಾರ್ಯಕ್ರಮದ ಗುರ್ಕಾರ್ ನಿರ್ವಹಿಸಿದ ಅಂಚನೆ ನಮ್ಮ ಸಮಿತಿಯ ಗುರ್ಕಾರ್ ರಚನ ಶ್ರೀ ಚಂದ್ರಾಸ್ ಪೂಂಜೆಯ ಕಿಲ್ಲೂರು ಗುತ್ತು ಮೇರೆಗೆ ರಾಜಾ ಮೆಸ್ಕಾಂ ಮೇರೆ ಬರ್ತದೆ ಶಾಲದ ಗೌರವವನ್ನು ವಂದನೆ ಮಲ್ಪೊಡು ಪನ್ನದು ಭಿನ್ನಾಯಿತು ಮತ್ತೊಂದು ಹಂಚನೆ ಈ ಕಾರ್ಯಕ್ರಮ ದೀಪ ಬೆಳಗಾಸಿ ಉದ್ಘಾಟನೆ ಮನ್ಪರಲೇರು ನಂಗೆ ಈ ಒಂದು ಪ್ರಶ್ನೆ ಪ್ರಕಾರ ತೋಜಿದ ಬರ್ತಿನ ಒಂಜಿ ವೈದಿಕ ವಿಧಿವಿಧಾನ ಪೌರತರನ ವಿನಾಯಕ ಕಾರ್ಯ ಹಾರನ ಮುತ್ತಲಿಕೆಡು ಈತಿನ ಟಾಪುನ ಕಾರ್ಯಕ್ರಮ ಪೂರ ಎಡ್ಡೆ ಪೊರ್ಲುಡಾತಂದು ನನ್ನ ನೆಕ್ಸ್ಟ್ ನಡಪುನ ಪ್ರತಿಷ್ಠ ಕಾರ್ಯಕ್ರಮಲ ಅಂಚನೆ 5 ಬೊಕ್ಕ ಆಪುನ ಪೂರ ವಿಧಿವಿಧಾನಗಳ ನಂಗೆ ಪೌರತರಾದ ಆರೇ ಒಂಚಿ ಮುಂದುವರಿಸಿದ್ರು ವಿನಾಯಕ ಕಾರ್ಯಂತ ಆರೆಗಳ ನಮ್ಮ ಗ್ರಾಮದ ಪರವಾದ ಪೂರಾಕಲ ಪರವಾಗಲು ಮೋಕೆ ಎದ್ಕೊಂಡು ಈ ವೈದಿಕ ವಿಧಿವಿಧಾನದ ಪೂರ್ವ ಪ್ರಕ್ರಿಯೆಯನ್ನು ನಡಪಾದು ಕೊರ್ರೆಪ್ಪು ನಚ್ಚನ ಶ್ರೀ ವಿನಾಯಕ್ ಕಾರಂತರಿಗೆ ಮೇರು ವಿಠಲ್ ಬಂಗ್ಯಾರ ಬತ್ತದು ಶಾಲುದ ಮಾನಾದಿಗೆ ಮಲ್ಪೊಡು ಪಡೆದು ಭಿನ್ನಾಯಿತು ಅಂಚನೆ ಮುಖ್ಯ ಅತಿಥಿಯಾದ ನಮಗೆ ಮೆಸ್ಕಾಂದ ಇಂಜಿನಿಯರ್ ನಿತೇಶ್ ಹೊಸಗದ್ದೆಯವರು ಆರೆಗಳ ಈ ಕಾರ್ಯಕ್ರಮದ ನಮ್ಮ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಕೋರುತ್ತೇನೆ. ಮೆಸ್ಕಾಂ ಇಲಾಖೆಗೆ ಕೆಲಸ ಮಾಡುವುದು ಪುನಚಿನ ನಿತೇಶ್ ಹೊಸಗದ್ದೆ ಮೇರೆಗೆ ಸಂತೋಷ್ ಕೆರಬೈಲ್ ಮೇರೆ ಬರ್ತದೆ ಶಾಲದ ಗೌರವವನ್ನು ಸಂದಾಯ ಮಲ್ಪೊಡು ಪಡೆದು ಭಿನ್ನಾಯಿತ ಮತ್ತೊಂದಿಲ್ಲ. ಅಂಚನೆ ನಂಗೆ ಪ್ರತಿ ಒಂಜಿ ಕಾರ್ಯಗಳ ನಮ್ಗೊಂದು ಸಲಹೆ ನಿರ್ದೇಶನ ಕೊರಪುನಾರು ನಮ್ಮ ಈ ಕಾರ್ ನೆತ್ತ ಜೀರ್ಣೋದ್ಧಾರ ಕಮಿಟಿದ ಉಪಾಧ್ಯಕ್ಷರ ಅಂಚನೆ ಗೋವಾನಾಥ ಆಶ್ರಮದ ಟ್ರಸ್ಟಿ ಲೈನ್ ಅಂಚನ ರವಿರೈ ಪಜೀರ್ ಮೇರುಲ್ಲರ್ ಆರೆಗಳ ಈ ಕಾರ್ಯಕ್ರಮಕ್ಕೆ ಹೃತ್ಪೂರ್ವಕವಾದ ಸ್ವಾಗತ ಕೋರೋಣ. ಕ್ರಿಯಾಶೀಲಾದ ಉಪನಂಚಿನ ಶ್ರೀ ರವಿ ರೈ ಪಜೀರ್ ಮೇರೆಗೆ ನಮ್ಮ ತಾರನಾಥ್ ಕೆರಬೈಲ್ ಮೇರೆ ಬರ್ತದೆ ಶಾಲದ ಗೌರವವನ್ನು ಸಂದಾಯ ಮಲ್ಪೊಡು ಪಡೆದು ಭಿನ್ನಾಯಿತು. ಅಂಚನೆ ನಮ್ಮ ಮುಖ್ಯ ಅತಿಥಿ ಬೇರೆ ಅತಿಥಿ ಆತ ನಮ್ಮ ಯಾಪ ಒಟ್ಟಿಗೆ ನಮ್ಮ ಒಟ್ಟಿಗೆ ಉಪ್ಪುನಾರೆ ನಮ್ಮ ಪ್ರತಿಯೊಂದು ಕಾರ್ಯಗಳು ನಂಗೊಂದು ಸಲಹೆ ಸೂಚನೆಯನ್ನು ಕೊರಪುನಾನು ನಮ್ಮ ಅಕ್ಕ ಧನಂಶ ಅಕ್ಕ ಆರೆಗಳ ಈ ಕಾರ್ಯಕ್ರಮದ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಕೋರೋಣ. ನಾಗ
ರಕ್ತೇಶ್ವರಿ ಸಾನ್ನಿಧ್ಯದ ಮಹಿಳಾ ಘಟಕದ ಗುರುಕಾರ್ಯ ನೆಚ್ಚಿನ ಧನಲಕ್ಷ್ಮಿ ಗಟ್ಟಿ ಮೇರೆಗೆ ಶ್ರೀಮತಿ ನಯನ ಮತ್ತು ಶಾಲದ ಗೌರವವನ್ನು ಸಂದಾಯ ಮಲ್ಪಡ್ಪಡದು ವಿನಂತಿ. ಅಂಚನೆ ಗುರುದೇವ್ ಡೆಂಟಲ್ ಲ್ಯಾಬ್ದ ಮಾಲೀಕರಾಯಿನ ಯೋಗೇಶ್ ಕುಮಾರ್ ಕೊಟ್ಟಾರ ಉಲ್ಲೇರಲು ಆರೆಗ್ಲ ಈ ಕಾರ್ಯಕ್ರಮಕ್ಕೆ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಕೋರುವುದಿಲ್ಲ. ಡೆಂಟಲ್ ಲ್ಯಾಬ್ದ ಮಾಲೀಕರ ಯೋಗೀಶ್ ಕೆರಬೈಲ್ ಮೇರೆಗೆ ಸಂದೀಪ್ ಕೆರಬೈಲ್ ಮೇರೆ ಬತ್ತದ ಶಾಲದ ಗೌರವವನ್ನು ಮಲ್ಪಡ್ಪಡ ಸಂದೀಪ್ ಕೆರಬೈಲ್. ಅಂಚನೆ ನಮ್ಮ ನೆಚ್ಚಿನ ನಮ್ಮ ಊರದ ಸದಸ್ಯರಾದ ರಾಜೇಶ್ ಹೂಬಿ ಉಲ್ಲೇರು ಆರೆಗ್ಲ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಮೋಕೆ ಎದ್ದುಕೊಂಡರು. ಉಳ್ಳಲ ನಗರಸಭೆ ಕೌನ್ಸಿಲರ್ ನೆಚ್ಚಿನ ರಾಜೇಶ್ ಯುಪಿ ಮೇರೆಗೆ ರಾಕೇಶ್ ಪ್ರಸಾದ್ ಮೇರೆ ಬತ್ತದ ಶಾಲದ ಗೌರವದ ಸಂದಾಯ ಮಲ್ಪಡ್ಪಡಿದೆ. ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ಹುಳ್ಳಾಲ ಪ್ರಕರಣ ಇದರ ನೆತ ಸಂಚಾಲಕರಾಯಿನ ಅರ್ಜುನ್ ಮಾಡೂರು ಆರೆಗ್ಲ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಮೋಕೆ ಎತ್ಕೊಂಡು ಸಂಘಟಕರ ನೆಚ್ಚಿನ ಅರ್ಜುನ್ ಮಾಡೂರು ಮೇರೆಗೆ ಲೋಕೇಶ್ ಶೆಟ್ಟಿ ಮೇರೆ ಬತ್ತದ ಶಾಲು ಪಾರದ ಗೌರವವನ್ನು ಸಂದಾಯ ಮಲ್ಪಡ್ಪಡಿದೆ. ಅಂಚನೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ನೇತ ಅಧ್ಯಕ್ಷರು ನಮ್ಮ ಈಗ ನಾಗರತ್ನೇಶ್ವರಿ ಜೀರ್ಣೋದ್ಧಾರ ಸಮಿತಿಯ ಕಾರ್ಯದರ್ಶಿಗಳಾಯಿನ ಶಿವನ್ ಕುಮಾರ್ ತೊಕೊಟುಲೇರು ಆರೆಗ್ಲ ಈ ಕಾರ್ಯಕ್ರಮಕ್ಕೆ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಕೊಟ್ಟರು. ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಗುರುಕಾರ್ಯ ಜೀವನ್ ಕುಮಾರ್ ತೊಕೊಟ್ಟು ಮೇರೆಗೆ ದೇವ್ ಮತ್ತು ಶಾಲು ಪಾರದ ಗೌರವ ಮಲ್ಪಡ್ಪಟ್ಟಿದೆ. ಅಂಜನೆ ಹಿರಿಯರು ನಮಗೆ ಮಾರ್ಗದರ್ಶನ ಕೊಡ್ಪಣ ಲಲಿತಾ ಕೌಲರು ಲಲಿತಾ ಸುಂದರ್ ಬೆರೆಗಳ ಈ ಕಾರ್ಯಕ್ರಮಕ್ಕೆ ಮೋಕೆ ಎತ್ಕೊಂಡ್ರು. ನಾಮನಿರ್ದೇಶಿತ ಸದಸ್ಯರ ನೆಚ್ಚಿನ ಲಲಿತಕ್ಕಾಗಿ ಲಲಿತಾ ಸುಂದರ್ ಮೇರೆಗೆ ವನಿತಾ ಬತ್ತದ ಶಾಲು ಪಾರದ ಗೌರವ ಮಲ್ಪಡ್ಪಡ ವಿನಂತಿ ಶ್ರೀಮತಿ ವನಿತಾ. ಅಂಜನೆ ನಗರಸಭಾ ಸದಸ್ಯರಾಯಿನ ನಮಿತಾ ಗಟ್ಟಿಯುಳ್ಳೇರು ಆರೆಗ್ಲ ಈ ಕಾರ್ಯಕ್ರಮಕ್ಕೆ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಕೋರಲು. ಉಳ್ಳಲ ನಗರಸಭಾ ಸದಸ್ಯರ ನಮಿತಾ ಗಟ್ಟಿಗೆ ಬೇಗ ಭಾರತಿ ಬತ್ತದ ಶಾಲು ಪದ ಗೌರವವನ್ನು ಸಂದಾಯ ಮಲ್ಪಡ್ಪಡ ವಿನಂತಿ. ಭಾರತಿ ಶ್ರೀಮತಿ ಭಾರತಿ. ಅಂತೆಯೇ ನಮ್ಮ ವೇದಿಕೆದ ಎದುರು ಸುರೇಂದ್ರ ಶೆಟ್ಟಿ ಮಂಚಲ ಉತ್ತುಳ್ಳೇರು ಆರೆಗ್ಲ ಈ ಕಾರ್ಯಕ್ರಮಕ್ಕೆ ಹೃತ್ಪೂರ್ವಕ ಸ್ವಾಗತವನ್ನು ಕೋರುವುದಿಲ್ಲ. ಅಂಚನೆ ಹರಿಯಪ್ಪ ಸಾಲಿಯನ್ ಉಳ್ಳೇರು ನಮ್ಮ ಶ್ರೀ ಕೊರಗತನಿಯ ಸೇವಾ ಸಮಿತಿ ಸೇವಂತಿ ಗುಡ್ಡದ ಅಧ್ಯಕ್ಷರಾದ ಕೇಶವ ಶೆಟ್ಟಿ ಉಳ್ಳೇರು ಆರೆಗ್ಲ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಕೋರುವುದಿಲ್ಲ. ಅಂಚನೆ ನಮಗೆ ಈ ಒಂಜಿ ವಿಜ್ಞಾಪನಾ ಪತ್ರಗ ಒಂಜಿ ಪೊರ್ಲು ರೀತಿದ ಒಂಜಿ ನಮ್ಗೆ ಪೂರಕಲ ಜನಗ ಮುಟ್ಟುಲಕ ಒಂಜಿ ಎಡ್ಡೆ ಲೇಖನವನ್ನು ಬರೆದು ಕೊಡ್ತಿನಾರು ನಮ್ಮ ಪ್ರಣೇಶ್ ಕುಂಪಲ ಆರೆಗ್ಲ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ನಿರ್ಪಣದಲ್ಲಿ ಸ್ವಾಗತವನ್ನು ಕೋರುವುದಿಲ್ಲ. ಅಂಚನೆ ಐಕೊಂದು ಒಡ್ಡೆ ರೀತಿಯ ಒಂದು ಡಿಸೈನ್ ಮನ್ಪರೆ ಡಿಸೈನ್ ಕೊಡ್ತೇವೆ ನಾವು ರೇಖಾಚಿತ್ರದ ಒಂದು ನಿತಿನ್ ರಾಜ್ ಬಂಡಿಕೊಟ್ಟೆ ಆರೆಗ್ಲ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಕೋರುವುದಿಲ್ಲ. ಏಪಲ ಚಿಂತನೆ ಮಂತೊಂದು ಪುನಚನ ನೆತ ಕಾರ್ಯಾಧ್ಯಕ್ಷರಾದ ತನ್ನ ಪಟ್ಟಣ ಅಲಂಕಾರ ಮಂತನಚನ ಶ್ರೀ ನಾರಾಯಣ ಬಿ ಉಳ್ಳೇರು ಅರೆಲ್ಲ ಈ ಸಂದರ್ಭ ಆತ್ಮೀಯವಾದ ನಿಖಲ ಮಾತಿನ ಪರವಾದ ಮೋಕಿಡಿ ಎದುಕೊಂಡು ಅರೆಗ್ಲ ಜಯರಾಮ್ ಬತ್ತದ ಶಾಲು ಪಾರದ ಗೌರವ ಮಲ್ಪಡ್ಪಣೆ ವಿನಂತಿ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿ. शुभं कुरुत्वं कल्याणम् आरोग्यं धनसम्पदः शत्रुबुद्धिविनाशाय दीपज्योतिर्नमोऽस्तु ते दीपज्योतिर्नमोऽस्तु
ಒಂಜಿ ಮನುಷ್ಯ ಪ್ರತಿಯೊಂದು ಜಿಲ್ಲೆದಾಗಲ ಈ ನೆಲತ ಪಾವಿತ್ರತೆ ಹಂಚಿನುಂಡು, ಈ ನೆಲತ ಶಕ್ತಿಲು ಹೆಂಚಿನುಂಡು, ಈ ನೆಲಟ್ ನಡಪುನಂಚಿನ ಕ್ರಿಯೆಲು ಹೆಂಚಿನುಂಡು ಮಾತ ಪ್ರತಿಯೊಂದು ಜನಮಂದಿಗಳ ಗೊತ್ತಾವಡು ಪನ್ಪ ನೆಲಟ್ ವಿಜ್ಞಾಪನ ಪತ್ರ ಐತೊಟ್ಟುಗು ಪನವುಲ್ಲ ಅವೇ ರೀತಿ ನಮ್ಮ ಕೇಂದ್ರಂಚಿನ ಸಂದರ್ಭಲ ಐಟೆಪ್ಪು ದೇಪಡ ಸುಮಾರು 15 ಲಕ್ಷ ರೂಪಾಯಿ ವೆಚ್ಚಡ್ ಯೋಜಿ ಕ್ಷೇತ್ರದ ಜೀರ್ಣೋದ್ಧಾರ ಕಾರ್ಯಲು ನಡಪೆರುಂಡು. ನಮಗೆ ಮಾತ್ರೆಗಳೊಂದು ಸುಯೋಗ ಅನ್ಪನೋರು ದೇಪಡ ಹೊಸ ದೇವಸ್ಥಾನ ಕಟ್ಟು ನೀಡಿದು ಪರ ದೇವಸ್ಥಾನ ಅದು ಪರಾತ್ ನಮ್ಮ ಮಣ್ಣದಡಿಕೆ ಪೂರ್ಣಂಚಿನ ನಮ್ಮ ಹಿರಿಯಕ್ಕಳ ತಲೆತಲಾಂತರದ ಬತ್ತನಂಚಿನ ನಾಗಾರಾಧನೆ ಸನ್ನಿಧಿನ ಜೀರ್ಣೋದ್ಧಾರ ಮಂತನ ಅವು ಮಾಮಲ್ಲ ಪುಣ್ಯೊಂದಿಗೆ ಪಡೆದು ಧರ್ಮಸ್ಥಳದ ವೀರೇಂದ್ರ ಹೆಗ್ಡೆನೆ ಪಂತಿ ಅಂಚನೆ ಇನ್ನಿತ ಈ ಒಂದು ಸಂದರ್ಭಲ್ಲ ವಿಜ್ಞಾಪನ ಪತ್ರ ಬಿಡುಗಡೆ ನಿಕ್ಲ ಮಾತೇನಲ್ಲ ಸೇರಿಗಿಡು ನಡಪಾಡು ಪನ್ಪನಂಚಿನ ಒಂದು ಸುಯೋಗಕ್ಕೆ ನಮ್ಮ ಮಾತೆಲ್ಲ ಸೇರೊಂದು ಐತೊಟ್ಟುಗು ನಾಗನ ಒಂದು ಜೀರ್ಣೋದ್ಧಾರ ಮಲ್ಪನಂಚಿನ ಸುಯೋಗನ ನಮಗ ತಿಗುದಿಲ್ಲ ಅನವಭದ್ರ ಕೃತಾವಂತು ವಿಶ್ವದ ಪಲ್ಲಕ ವಿಶ್ವದ ಮೂಲ ಎಡ್ಡೆ ವಿಚಾರ ನಮ್ಮ ಕಡೆ ಬರಡು ಅಂಚನೆ ಪೂರ ಇಲ್ಲರ್ದಲ್ಲ ಭಯ ಭಕ್ತಿದ ನಮಗೆ ಧನ ಸಂಗ್ರಹ ಆವಡು ಪನ್ಪನ ನೆಲೆಟ್ಟು ಇಂಥ ಕಾರ್ಯಕ್ರಮ ವಿಜ್ಞಾಪನ ಪತ್ರ ಬಿಡುಗಡೆ ಮಲ್ಪೊಡು ಪಡೆದು ಚಂದ್ರಾಸ್ ಪೂಜೆಡು ವಿನಂತಿ ಮಂತಂದರು. ಸಮಾರಂಭಡು ಉಪಸ್ಥಿತಿರ್ಪನಂಚಿನ ಅತಿಥಿ ನಕ್ಲ ಸೇರಿಗೆಡು ಕಲಶಡುಪ್ಪು ನಚ್ಚಿನ ಐತ ಮಿತ್ತು ನಮ್ಮ ಸಮೃದ್ಧಿ ಸಂಕೇತ ಪಯನಚಿನ ಅರಿತ ಉಲೈಡುಪ್ಪು ನಚ್ಚಿನ ವಿಜ್ಞಾಪನ ಪತ್ರನ ನಿವೇದನ ಪತ್ರನ ಬಿಡುಗಡೆ ಮಲ್ಪಡು ಪಣದು ನಮ್ಮ ಸಮಿತಿದ ಅಧ್ಯಕ್ಷರ ಚಂದ್ರಾಸ್ ಪೂಜೆರಡ ವಿನಂತಿ ಮೊದಲ ಐತ ಮಾದರಿ ಚಿತ್ರನ ನಮ್ಮ ನಿತಿನ್ ಇಂಜಿನಿಯರ್ ಮಲ್ತು ಕೊಡ್ತೇರು ಹೆಚ್ಚ ಉಂಡು ಪನ್ಪನ ನೆಲೆಟ್ ಶ್ರೀ ನಾಗ ರಕ್ತೇಶ್ವರಿ ಸಾನ್ನಿಧ್ಯದ ಯೋಜಿ ಪೊರ್ಲುದ ಲೇಸಡ್ ನಮ್ಮ ಮಾತೆರ್ಲ ಸೇರುವಂದ ಬತ್ತಿ ಸೇರ್ನಂಚಿನ ಬಿನ್ನಿರ್ನಕ್ಲ ಸೇರಿಗಡು ವಿಜ್ಞಾಪನ ಪತ್ರದ ಬಿಡುಗಡೆ ಆತಂಡು ನಮ್ಮ ಸಾಂಪ್ರದಾಯಿಕವಾದ ಕಲಸಡು ಇದೀದು ನಮ್ಮ ಸಮೃದ್ಧಿ ಆವಡು ಈ ಕ್ಷೇತ್ರದ ಸಮೃದ್ಧಿ ಆವಡೆ ಪನ್ಪ ನೆಲೆಟ್ ಭ್ಯೋ ನಮಃ ವೇದಗಡಿತ್ತಂಚಿತ್ತಿನ ಮಾತಗಣ್ಯರಿಗೆ ಅವೇ ಪ್ರಕಾರವಾದ ಬತ್ತಂಚಿತ್ತಿನ ಮಾತ ಅತಿಥಿನಗಳಿಗೆ ಮಾತ ಸೊಲ್ಮೆಲ ಕೊರೊಂದು ನಾಗರಕ್ತೇಶ್ವರಿ ಸಾನ್ನಿಧ್ಯ ಕಿರಬೈಲು ತುಕ್ಕೊಟ್ಟು ನಿತ್ತ ಒಂಜಿ ಸಮಗ್ರವಾಯಿಂಚಿತ್ತಿನ ಜೀರ್ಣೋದ್ಧಾರ ಕೆಲಸ ಕಾರ್ಯಗೆ ನಮ್ಮ ಇನ್ನಿತ್ತ ದಿವಸ ವಿಜ್ಞಾಪನಾ ಪತ್ರ ಪಂಪಿಂಚಿತ್ತಿನೇ ಸಮಾರಂಭನ ನಮ್ಮ ಇನಿ ಮಲ್ತೊಂದುಲ್ಲ ಸಮಾರಂಭ ಪಂಡ ಮಾತೆರ್ಲ ಒಟ್ಟು ಸೇರಿದು ಒಂಜಿ ಮಹತ್ತರವಾಜಿಂಚಿತ್ತಿನ ಮಲ್ಲ ಕೆಲಸ ಕಾರ್ಯಗೆ ಒಂಜಿ ಆರಂಭನ ಕೊರ್ಪಿನ ಪಂಡದು ಆರಂಭನ ಕೊರಿಬಕ್ಕ ಐಕೆ ವಾರೀತದ ಒಂಜಿ ವಡಕಲ ಬರಿಯರವಲ್ಲಿ ಅವೇ ಪ್ರಕಾರವಾದ ನಮ್ಮ ಉಲ ಹೆಚ್ಚಿಂಚಿತ್ತಿನ ಒಗ್ಗಟ್ಟಿಗೆ ವಾರೀತಿದ ಒಂಜಿ ತೊಂದರೆಲ್ಲ ಬರಿಯರಬಲ್ಲಿ ನಿಕ್ಕ ಮಾತ ಆ ದೇವದೇವರನ ಒಂಜಿ ಸಂಪೂರ್ಣವಾಜಿಂಚಿತ್ತಿನ ಅನುಗ್ರಹ ಆಶೀರ್ವಾದಲ ಬೋಡು ಬಂಡ ದಾಯಿಕ ಬಂಡ ಒಂಜಿ ಮಲ್ಲ ಕೆಲಸ ಆವಡು ಬಂದಾಂಡ ಸಾರ್ವಜನಿಕವಾಜಿಂಚಿತ್ತಿನ ಕೆಲಸ ನಡಪಡು ಬಂದಾಂಡ ಒರಿಯಡ್ದು ಅಸಾಧ್ಯ ಮಾತೆರ್ನಲ ಒಂಜಿ ಸಹಕಾರ ಸಹಾಯ ಐಕ ಸಹಜ ಪಂಪಿಂಚಿತ್ತಿನ ಸೇರಿದ ಬತ್ತಂಡ ಒಂಜಿ ಏತಮಲ್ಲ ಕೆಲಸ ಅಲ್ಲ ಒಂಜಿ ಪುರ್ಲುಡು ನಡಪ ಒಂದು ಪೊಯರೆ ಅವು ಸಾಧ್ಯ ಪಂಡು ಬಂಡದಂಚನೆ ಆ ನಾಗರಕ್ತೇಶ್ವರಿ ಸಾನ್ನಿಧ್ಯದ ಸಂಪೂರ್ಣವಾಜಿಂಚಿತ್ರ ಸಮಗ್ರ ಜೀರ್ಣೋದ್ಧಾರದ ಕೆಲಸ ಕಾರ್ಯಗೆ ನಿಖಲ ಮಾತೆರ್ನಲ ಒಂಜಿ ಸಹಕಾರ ಸಹಾಯ ಆ ದೇವರನ ಒಂಜಿ ಅನುಗ್ರಹಡದವರ ಪ್ರಾಪ್ತಿಯಾವಡು ಈ ಜಾಗಡು ಆ ಸುಂದರವಾಜಿಂಚಿತ್ತನ ಪುರ್ಲುದ ನಾಗರಕ್ತೇಶ್ವರಿ ಸಾನ್ನಿಧ್ಯ ನಿರ್ಮಾಣವಾದ ಪರಿಸರದ ಜನತೆ ಇನಿಮುಟ್ಟ ವಾರೀತಿದ ಒಂಜಿ ಬೇನೆ ಅವೇ ಪ್ರಕಾರವಾದ ಕಷ್ಟ ಕಾರ್ಪಣ್ಯಾದಿಳಿನ ಪುರ ಪಡೆಯೊಂದು ಬೈದರ ಈನ ಮಾತ ಸಂಪೂರ್ಣವಾದ ನಿವಾರಣೆ ಮಲ್ತದು ಸುಖತ್ತ ಸಾಧಿಡು ಬದುಕೆರ ಬೋಡಾಜಿಂಚಿತ್ತನ ಒಂಜಿ ಸಾಧನೆ ನಾಗದೇವಿರ ಅನುಗ್ರಹ ಮಲ್ತು ಕೊರಡು ಅವೇ ಪ್ರಕಾರವಾದ ಈ ಒಂಜಿ ಪುಣ್ಯ ಕಾರ್ಯಡು ವಾರೀತದ ತೊಂದರೆ ಬರಂದೆ ಪುರ್ಲುಡು ಆ ಮಾತ ಕೆಲಸ ಕಾರ್ಯ ಎಂಗ್ಲಿಡ್ದು ಆ ನಾಗದೇವಿರ ನೆರವೇರಿಸಾದ ಕೊರಡು ಬಂಡದು ದೇವರಡ ಪ್ರಾರ್ಥನೆ ಮಲ್ತದು ಎನ್ನರಡ್ಡು ಪಾತಿರನ್ನು ಮುಗಿಪಾವಂದಿಲ್ಲ. ಈಗಾಗಲೇ ಇದರ ಬಗ್ಗೆ 3 ವರ್ಷ ಹಿಂದೆ ಕೊರಗಜ್ಜನ ಕಟ್ಟೆಯಲ್ಲಿ ಒಂದು ಸಭೆ ನಡೆದಿತ್ತು. ನಡೆದಾಗಲೇ ನಾನು ಘೋಷಣೆ ಮಾಡಿದ್ದೇನೆ, ಅಂದರೆ ಇನ್ನೂ ಹೆಚ್ಚಿನ ಇದನ್ನು ಕೊಡ್ಬೋದಾಗಿತ್ತು, ಆದರೆ ನಾನು ಆ ಸಮಯದಲ್ಲಿ ನಿವೃತ್ತಿ ಆಗುವಂಥ ಸಮಯ ಆಗಲೇ ಆಗಿದ್ದರೆ ಜಾಸ್ತಿ ಕೊಡ್ಬೋದಾಗಿತ್ತು, ಅದಕ್ಕೆ ಮೊದಲಾಗಿಯೂ ಜಾಸ್ತಿ ಕೊಡ್ಬೋದು. ಈಗ ನಾನು ನಿವೃತ್ತಿ ಆಗಿದ್ದೇನೆ, ಆದ ಕಾರಣ ಮಾತು ಕೊಟ್ಟಂತೆ ಆಗ 10,000 ರೂಪಾಯಿ ನಾನು ಕೊಡ್ತಂತೆ ಪ್ರಥಮವಾಗಿ ಹೇಳಿದ್ದೇನೆ. ಆ 10,000 ನಾನು ಚೆಕ್ ಕೂಡ ತಗೊಂಡು ಬಂದೇನೆ. ಎಲ್ಲರ ಸಮ್ಮುಖದಲ್ಲಿ ನನಗೆ 10,000ನ ಅರ್ಪಿಸ್ತೇನೆ. ಹಾಗೆ ಒಂದು ಮಾತು ಹೇಳೋದಂತ ಹೇಳಿದ್ರೆ, ನಮ್ಮ ವಿದ್ವಾಂಸರು ಇದ್ದಾರೆ ಹಾಗೆಲ್ಲ ಒಂದು ಶ್ರೀಕೃಷ್ಣ ಸ್ತೋತ್ರದಲ್ಲಿ ಒಂದು ವಾಕ್ಯ ಬರ್ತದೆ, ಆಕಾಶಾತ್ ಪದಂ ತೋಯಂ ಯಥಾ ಗಚ್ಚತಿ ಸಾಗರಂ ಸರ್ವದೇವ ನಮಸ್ಕಾರ ಕೇಶವಂ ಪ್ರತಿ ಗಚ್ಚತಿ ಅಂತ. ಅಂದರೆ
ಆಕಾಶದಿಂದ ಬೀರುವಂತಹ ಮಳೆ ನೀರು ಭೂಮಿಯಲ್ಲೆಲ್ಲ ಬಿದ್ದು ಎಲ್ಲ ಒಟ್ಟಾಗಿ ಸೇರಿ ಸಮುದ್ರವನ್ನು ಹೇಗೆ ಸೇರುತ್ತದೆಯೋ ಅದೇ ರೀತಿ ಯಾವ ದೇವ ದೈವಗಳನ್ನು ನಾವು ಪ್ರಾರ್ಥನೆ ಮಾಡಿದರೂ ಕೂಡ ಅದು ಪರಂಧಾಮ ಕೇಶವನಿಗೆ ಸಲ್ಲುತ್ತದೆ ಅಂತ ಹೇಳುವಂಥ ಒಂದು ನಂಬಿಕೆ ನಮ್ಮದು. ಅದೇ ರೀತಿ ಇನ್ನೊಂದು ರೀತಿಯಲ್ಲಿ ಹೇಳಿದರೆ ಪ್ರತಿಯೊಬ್ಬ ಭಗವದ್ಭಕ್ತರ ಏನು ಮಳೆ ನೀರಿನ ಹನಿಗಳುಂಟ, ನಾವು ಕೊಡುವಂತಹ ಹನಿ ಹಣ ಕೂಡ ಎಲ್ಲವೂ ಆ ಮಳೆ ನೀರಿನಂತೆ ಜೊತೆಯಾಗಿ ಸೇರಿ ಸಮುದ್ರದ ನೀರಿನಂತೆ ಇದು 15 ಲಕ್ಷ 17 ಲಕ್ಷ ಅಲ್ಲ, ಕೋಟಿ ರೂಪಾಯಿಗಳಿಗೂ ಕೂಡ ತಲುಪಲಿ ಅಂತ ಹೇಳುವಂತಹ ಅಂತ ನನ್ನ ದೇವರಲ್ಲಿ ನನ್ನ ಪ್ರಾರ್ಥನೆ ಬಂಧುಲೆ, ಶ್ರೀನಾಗ ರಕ್ತೇಶ್ವರ ಸ್ಥಾನದ ಈ ಒಂದು ವಿಶೇಷವಾಯಿನಂಚಿನ ಸುರುತ್ತ ಸಭೆಕ್ಕೆ ಈ ಒಂಜಿ ಸಾನ್ನಿಧ್ಯಗ ತನು ಮನ ಧನರ್ದ ಸಾಕಾರ ಕೊರ್ನ ಮಾತ ಭಕ್ತಾಭಿಮಾನಿಲೆಗ ದುಂಬತ್ತ ಕೈ ಮುಗಿದು ಸೊಲ್ಮ ಸಂದಾಯ ತಮಲ್ತಂದು ಮಿತ್ತು ಚಾವಡಿಡು ದೈವಿಕ ವಿಧಿವಿಧಾನದೊಟ್ಟುಗು ದುಂಬತ್ತ ಒಂಜಾತ್ ಈ ಒಂಜಿ ಪೌರೋಹಿತ್ಯದ ಈ ಒಂಜಿ ನುಡಿ ನಡಪಾದ ಕೊರ್ಪನಂಚಿನ ಈ ದೀಪ ಬೆಳಗಾಯನಂಚಿನ ಸನ್ಮಾನ್ಯ ಅರ್ಚಕರಾಯನಂಚಿನ ವಿನಾಯಕ ಕಾರಂತರೆ ಈ ಒಂಜಿ ಸಮಿತಿದ ಗುರ್ಖಾರ್ಮೆನ್ ವಹಿಸೊಂದು ಪ್ರತಿ ಸಲ ತನಕ ಕೊರ್ನ ಕಾರ್ಯನು ನಮ್ಮ ತೂದುಪ್ಪ ಇನೋಳಿದ ಶ್ರೀ ಸೋಮನಾಥ ದೇವಸ್ಥಾನನ ನಿಖಿಲ್ ನನಲಾಕು ಸರಿಯಾದ ತೋಡುಂದಾಂಡ ಆ ಕ್ಷೇತ್ರ ಸಾನ್ನಿಧ್ಯಗು ಪೋಡು ಮುಲ್ತೊಡ್ದು ಅಡ್ಯಾರದ ಸಾಧಾರಣ ಪೋಪುನ ಒವೇ ಒಂಜಿ ಟೂರಿಸ್ಟ್ ಆದು ಪಡತ್ತು ಪಸಬೇರ್ ಬತ್ತಂದಾಂಡ ಅಕ್ಲನ ಕಣ್ಣು ನರಹರಿ ಪರ್ವತರ್ದಲ್ಲ ದುಂಬತ್ತ ತೋಜಿನವು ನಮ್ಮ ಶ್ರೀ ಸೋಮನಾಥ ದೇವಸ್ಥಾನ ಐತ ಮುತ್ತಾಲಿಕೇಡ್ಲ ಇತ್ತೊಂದು ಪ್ರತಿನಿತ್ಯ ಜನಪರ ಸೇವೆದೊಟ್ಟಿಗೂ ಇನ್ನಿಲ್ಲ ಈ ಒಂಜಿ ಸಮಿತಿದ ಗುರ್ಖಾರ್ಮೆನು ನಂಚಿನ ಚಂದ್ರಾಸ್ ಪೂಂಜರೆ ನನ್ನ ಆತ್ಮೀಯ ಸಹೋದರೆ ಅಪ್ಪೆ ಕಾಮಧೇನುನ ಸೇವೆ ಮಲ್ತೊಂದು ಜನಹಿತವಾದ ಒಂಜಾತ್ ತನ್ನ ಉದ್ಯಮದೊಟ್ಟಿಗೆ ಸೇವೆ ಕೊರ್ಪನಂಚಿನ ಪ್ರೀತಿದ ರವಿಯಣ್ಣ ಅಂಚಿನ ಮಿತ್ತ ಚಾವಡಿ ಡುಪ್ಪುನಂಚಿನ ಮಾತ ಮಲ್ಲ ಬಿನ್ನೆರೆಗ್ಲ ಕೈ ಮುಗಿಯೊಂದು ಬಂದುಳೆ ಹನಿ ಹನಿ ಸೇರಿದರೆ ಹಳ್ಳ ತೆನೆ ತೆನೆ ಕೂಡಿದರೆ ಬಳ್ಳ ಪಂದ್ ದುಮ್ಮುದಕ್ಲಿ ಪಂತೇರು ಇಂಕ್ಲಿಗೆ ಒಂಜಾತ್ ಪ್ರೇರಣೆ ಪಂಡೇರು ಮಹಿಳಾ ಸಮಿತಿ ದಕ್ಲಿಗೆ ಮನೆ ಮನೆ ಸಂಪರ್ಕದೊಟ್ಟಿಗೂ ಇನ್ನೀ ಒಂಜಿ ಇಡೀ ಇಲ್ಲದಕ್ಲು ತನ್ನ ಕುಟುಂಬದ ನಾಗನ ಸೇವೆಗೆ ಎಂಚ ವರ್ಷಡರ ವಂತಿಗೆ ನಮ್ಮ ಸಂದಾಯಿತ ಮಲ್ಪನ ಇನಿ ಊರ್ದ ನಿಕ್ಲೆ ಗೊತ್ತುಪ್ಪು ಕಣ್ಣಿಗೂ ತೋಚುನಂಚಿನ ಒಂಜೇ ಒಂಜಿ ಸತ್ಯದ ದೇವರ ಪಣ್ಣ ನಾಗದೇವರ ಬೆತೆ ಮಾತ ದೇವರನ್ನು ನಮ್ಮ ಭಾವನೆಡು ನಮ್ಮ ಮನಸ್ಸು ನಮ್ಮ ಸ್ಮರಣೆ ಮಂತದ್ದು ಆ ದೇವರಿಗೆ ನಮ್ಮ ಕೈ ಮುಗಿಯುವ ಅಂಡ ಏಪ ನಮ್ಮ ಅನ್ಯಾಯ ಹತ್ಕೊಂಡು ಅತಂಡ ಕರ್ಮಣ್ಯ ನಮ್ಮ ಶ್ರೀಕೃಷ್ಣ ಪರಮಾತ್ಮೆರ ಪನ್ಪುಲಕನೆ ಈ ಕರ್ಮನು ಮನ್ಪುಲ ಆಯ್ತ ಪ್ರತಿಫಲನು ಇತು ಓಡ್ಚಿನ್ ಇಂಕ್ಲಿನ ಕಾರಂತೆರಾಯನಂಚಿನ ನಾರಾಯಣನ ಪನ್ನ ಗೊತ್ತಾಂಡು ಆಜುನೂದು ವರ್ಷದ ದುಮ್ಮುಡ್ದಿಂಚ ಜೈನರ ಪೂಜೆ ಮಂತೊಂದು ಬತ್ತಿಂಚಿನಂಚಿನ ಈ ಬನ ಬಹುಶಃ ಯಾನ್ಲ ಕ್ಷೇತ್ರದ ಸುರುಕಾದ ಸಾಮಾಜಿಕ ಸೇವೆ ಪೋನಗ ಬಾರಿ ಮಲ್ಲ ಬಲ್ಲ ಎತ್ತಂಡು ಅವು ನಮ್ಮ ಜೀವಿತಾವಧಿಡು ಐನು ಜೀರ್ಣೋದ್ಧಾರ ಮನ್ಪರ ನಮಕ್ ಅವಕಾಶ ತಿಕ್ಕನಂದಾಂಡ ನಮ್ಮ ದಾದನ ಒಂಜಿ ಋಣ ಬಾಕಿ ಉಂಡು ಈ ಭೂಮಿಡು ಅವಲ ನಾಗಗ ತನು ತಂಬಿಲ ಕೊರ್ಪನಂಚಿನ ಸೇವೆ ಇಂಚಿನ ಒಂಜಿ ಪರಿಸರದಿಂದಾಂಡ ಹಿಂದೂ ಸನಾತನ ಧರ್ಮ ಸಂಸ್ಕೃತಿನ ನಮ್ಮ ನನಲ ಒರಿಪಾವಲಿ ದುಂಬುದ ಜನಕುಲಿಗೆ ತೆರಿಪಾವಲಿ ಪನೊಂದು ವಿಜ್ಞಾಪನ ಪತ್ರೋಡು ಬಾರಿ ಪೊರ್ಲುಡು ಮುಲ್ತ ಕಥೆನು ಕೊರ್ತೇವೆ ಇದು ಇಂಚೊಪ್ಪುಡು ಪಣ್ಣಂದಾಂಡ ನಮ್ಮ ಇಲ್ಲಿಲ್ಲಡಪೋದು ನೀನು ಕೊರ್ಪುನಿ ಮಾತ್ರ ಎನ್ನ ಒಂಜಿ ಭಿನ್ನಯ ಒಂಜಿ ನನ್ನ ದುಂಬತ್ತದ ಜನರೇಷನ್ಗೆ ದುಂಬುದ ಜನಾಂಗಗೆ ನಮ್ಮ ಇಲ್ಲಡಪುನ ಇಂಚಿನ ಕಿನ್ಯಪ್ರಾಯದ ಜೋಕ್ಲೆಗೆ ಒರಿಪಾವುಡುಂದಾಂಡ ಇನಿಯೇ ನಮ್ಮ ಇಲ್ಲಡೆಪ್ಪೋದು ಐತ ಕಥೆನು ಜೋಕ್ಲು ನಿಕ್ಲೆಗೆ ಪನ್ಪಿಲ್ಲ ಕೌಡು ಅಪ್ಪಗ ಜೋಕ್ಲೆಡ್ದು ಸುರುವಾವುಡು ಕೇವಲ ಕರಸೇವೆ ಶ್ರಮದಾನ ನಮ್ಮ ಮಾತ್ರ ಅಕ್ಕನಕ್ಲತ್ತನ ಸಮಿತಿದಕ್ಲತ್ ಆ ಇಲ್ಲದ ಜೋಕುಲು ಏಪ ಜತದ ಕೆಲಸ ಮಲ್ಪೇರ ಅಕ್ಲೆಗೆ ಧರ್ಮ ಸಂಸ್ಕೃತಿ ಬಕ್ಕ ಸಂಸ್ಕಾರದ ನೆಲೆ ಬುಳೆ ಮಾತ ಅಕ್ಲೆಗೆ ಆರಂಭಡೆ ತಿಕ್ಕೊಂಡು ಅವಿನ ಮನ್ಪುನ ಮಾಮಲ್ಲ ಕಜ್ಜ ಮಲ್ಪುಗ ಊರ್ದ ಪರ ಊರ್ದ ಏರೇ ಆದುಪ್ಪು ಮಾಮಲ್ಲ ದಾನಿನಕ್ಲೊಟ್ಟಿಗೆ ಸೇರ್ದು ಅತಿ ಶೀಘ್ರಡು ನಿಗದಿಯಾಯಿನ ದಿನಕ್ಕೂ ಒವೇ ಒಂಜಿ ಅಡಚಣೆ ಬರಂದೆ ಶ್ರೀ ನಾಗದೇವರನ ಸಾನ್ನಿಧ್ಯ ಬೆಳಗಡು ಮೂಲು ಬತ್ತಿಂಚಿನ ನಂಬಿಂಚಿನ ಭಕ್ತರನ ಕಷ್ಟ ಮಾತ ಪೋದು ಅಕ್ಲೆಗೊಪ್ಪನ ದೋಷ ಮಾತ ಪರಿಹಾರ ಪಂಪುನ ಒಂಜಿ ಪುಗಾರ್ತದ ಪುದರ್ ಈ ಒಂಜಿ ಕ್ಷೇತ್ರಗ ಬರಡು ಪಂದ್ ದುಂಬತ್ತ ಉಪ್ಪುನಂಚಿನ 2 ತಿಂಗಳದ ಅವಧಿಡು ಎಂಗಲ್ ಮಾತ ಅಕ್ಕನ ಅಕ್ಲೆಗೆ ನಿಕ್ಲೆನ ನಿರೀಕ್ಷೆಡು ಕೈ ಮುಗಿಯೊಂದು ಏರ್ ಮಾತ ಗುರ್ತ ಉಂಡು ನಮಕ್ ಅಲ್ಪ ಮಾತ ಪೋದು ಒಂಜಾತ ಪಣವುದ ಸಹಾಯದೊಟ್ಟುಗು ಎಲ್ಲಂಗಿ ನಡಪುನಂಚಿನ ಕಾರ್ಯಕ್ರಮಗ ಅತ್ಯಂತ ಭಕ್ತಿಪೂರ್ವಕವಾದ ವಿಜೃಂಭಣೆಡಿ ಕಾರ್ಯಕ್ರಮ ಆವಡು ಪನ್ಪನ ಎಡ್ಡ ಪುದಪ್ಪುಗು ಮಾತೆರೆಗ್ಲ ಎಡ್ಡಾವಡು ಸರ್ವಿಚನ ಸುಖಿನೋ ಭವಂತು. ಯಾನು ಈ ಸಮಿತಿಗಿಡ ಬರಿಯರ ಕಾರಣ ಬಂಡ ಪೂಂಜೇರನ ಮೂಲು ಅಧ್ಯಕ್ಷರಾದ ಆಯ್ಕೆ ಮಲ್ಪರು ಆಯ್ಕೆ ದೈದಿದ್ದೀರು ಬರೋಡನೆ ಮಸ್ತ್ ಒತ್ತಾಯ ಮಲ್ತು ಇನ್ನೊಳ್ಳೆ ದೇವಸ್ಥಾನಕ್ಕೆ ಬರ್ತದೆ ಮತ್ತು ಸಮಿತಿ ದಾಖಲೆ ಪಂಡೇರು ಆರ್ನ ಒಟ್ಟಿಗೆ ಯಾನು
ಒಟ್ಟಿಗೆ ಗಾಡಿ ಬತ್ತೆ ಇಡೀ ಬತ್ತು ಕುಲ್ಲ ನೋಡಿದಕ್ಕೆ ಇಂಕಲ ಒಂಜಿ ಮೂಲ ಜವಾಬ್ದಾರಿ ಕೊರಿರ ಉದಾಹರಣ ದೇವರನ ಭಾಗ್ಯ ಎನ್ನ ಭಾಗ್ಯ ಆ ದೇವರನ ಸೇವೆ ಮಲ್ಪ ನಾವು ತಾಯಿ ಪಂಡ ಆ ದೇವರನ ಸೇವೆ ಮಲ್ಪರೆ ಯಾನಿ ಊರಿಗೆ ಏಪ ಬೈದಿನ ಹಿಡಿದಕ್ಕೆ ಮಾತ ಮೇತೆಲ್ಲ ಜೀರ್ಣೋದ್ಧಾರ ಅಂಚಿನ ಮಾತ ಕೆಲಸ ಕಾರ್ಯ ಮಲ್ತೊಂದಿಲ್ಲ ಅಂಚನೆ ಈ ಮೂಲ ನಾಗದೇವರನೆಲ್ಲ ಒಂಜಿ ಸೇವೆ ಮಲ್ಪರೆ ಹಿಂಗೆ ಭಾಗ್ಯ ದಿಕ್ಕಿದ ನಾವೆನ್ನ ಭಾಗ್ಯ ಇನ್ನೊಂದು ಮುಲ್ಪದ ಒವೇ ಕೆಲಸ ಕಾರ್ಯತನ ಅವಿರತವಾದ ಶ್ರಮವಿಸೋದು ಇನ್ನರ್ದಾಪನಂಚಿನ ಸೇವೆಯನ್ನು ಮಲ್ಪ ಎಂದು ಪಣ್ಣೊಂದು ಆಯ್ತಾ ಒಟ್ಟಿಗೆ ಮುಲ್ತ ಮಾತ ಸುಮಾರು 500 ವರ್ಷಕ್ಕೂ ದುಂಬು ಈ ಮೂಲ ನಾಗ ಬನ ಇತ್ತನು ಪಂಡ ಇತಿಹಾಸ ಪಂಡೇರು ಆಂಡ ನಮೈತೆ ಮಲ್ಪ ನಾವು ದಾಲಜ್ಜಿ ದಾಯ ಪಣ್ಣಮ ನಿಮಿತ್ತ ಮಾತ್ರ ದೇವರಿಗಾರು ಏಪ ಬೋಡ ಆರು ಮಲ್ಪ ಒಂದು ಬೋಪಿರು ನಮ್ಮ ಇಜ್ಜಂದಿಪ್ಪನಾಗಲ್ಲ ಮುಲ್ಪ ದೇವರನ್ನ ಆರಾಧನೆ ಅವನಿತ್ತು ನಮ್ಮ ಕರಿನೇರ್ ದುಃಖಲ್ಲ ದೇವರನ್ನ ಆರಾಧನೆ ಆಪುಂಡು ನಮ್ಮ ನಿಮಿತ್ತ ಮಾತ್ರ ನಂಗೆ ಸೇವೆ ಮಲ್ಪನ ಭಾಗ್ಯ ತಿಕ್ಕಿದನು ಆ ಪೊರ್ತುಕು ನಮ್ಮ ಸೇವೆ ಮಲ್ಪಗ ಅಂದು ವಿನಂತಿ ಮಲ್ತೊಂದು ಐದೊಟ್ಟಿಗೆ ದಾಯ ಪಂಡ ಈ ಜಾಗ ಏಪನ ವರ್ಷದ ದುಂಬಿ ಇಂದು ನಾಗಪನ ಅಂದ್ರೆ ಆರ್ಟಿಸಿಟೇ ಉಂಡು ಬೆನ್ನು ಯಾನೇ ಬರಲಿ ಡಾಕ್ಯುಮೆಂಟ್ ಇತ್ತು ನಾಗ ಸರಿ ಮಲ್ಪನ ಗೊತ್ತಾದ್ರು ಅಪ್ಪಗ ಹಿರಿಯಾಕಲ್ ಮಹಾ ಬುದ್ಧಿವಂತೇರಿ ಒಬ್ಬೇ ದೇವರನ್ನ ಆರಾಧನೆ ಮಲ್ಪಂಡು ಆಕಲ್ ಮಹಾ ಬುದ್ಧಿವಂತ ಡಾಕ್ಯುಮೆಂಟ್ ಮಲ್ತು ದೀತೇರಿ ನಮ್ಮನೆ ಇತ್ತ ಇನ್ನು ಪೂರ ಬುಡ್ದು ಇನಿನ ಮನೆಯನ್ನು ಪತನೊಂದು ಆಡ ಮಲ್ಲೆ ಜೀರ್ಣೋದ್ಧಾರ ಮಲ್ಪಂಡು ಭಾಗ್ಯ ಇನಿತ ದಿನ ಕಾಲ ನಂಗೆ ಬೈದಿನ ತಂದವು ನಮ್ಮ ಎನ್ನೊಂದು ಈ ಸೇವೆಡಿಯನ್ನು ಮಾತೆಲ್ಲ ಪಾಲ್ಪಡೆಪೆ ಅಂಚನೆ ಇನ್ನಲ್ಲಿ ಕೊಡು 25,000 ರೂಪಾಯಿನ ಈ ಮುಲ್ಪ ಸೇವೆ ಮಲ್ಪರಿಯನ್ನು ಆಯ್ನಾತು ಕೊರ್ಪೆ ಅಂದ ದೇವರ ಕೊರ್ರೆ ಎತ್ತ ಪಂಡ ವಿನಂತಿ ಮಲ್ತೊಂದು ಎಂಕಿರಿಯಲ್ಲಿ ಎತ್ತು ದೊಡ್ಡ ಪಾತ್ರೆ ಅವಕಾಶ ಮಲ್ತು ಕೊರ್ನಕ್ಲಿಗೆ ಸಮಿತಿ ದಾಖಲಿಗೆ ಅಂಚನೆ ಮಾತ ಪದಾಧಿಕಾರಿಗಳು ಹೊಂದಿಸ ಒಂದು ಎನ್ನ ಪಾತ್ರೆಗೆ ವಿರಾಧ ಸ್ವಾಮಿ ಕೆರಬೈಲು ಶ್ರೀ ನಾಗರಕ್ತೇಶ್ವರಿ ಈ ಒಂದು ಸಾನ್ನಿಧ್ಯದ ಒಂದು ಅಭಿವೃದ್ಧಿ ಕಾರ್ಯಕ್ರಮ ಅಂಚನೆ ಜೀರ್ಣೋದ್ಧಾರದ ಈ ನಿಮಿತ್ತವಾದ ಬರ್ಪಿನ ತಿಂಗಳು ಮಾರ್ಚ್ 24-25 ತಾರೀಕು ನಡಪನಂಚಿನ ನಾಗನ ಬ್ರಹ್ಮಕಲಶೋತ್ಸವ ಪ್ರತಿಷ್ಠೆ ಈ ಕಾರ್ಯಕ್ರಮ ಪೂರ ಒಂದು ನಿರ್ವಿಘ್ನವಾದ ನಡಪುನ ಪಂಪನೆಕ್ ಶುಭ ಸೂಚಕವಾದೀನಿ ವಿಜ್ಞಾಪನ ಪತ್ರ ಬಿಡುಗಡೆ ದೊಟ್ಟಿಗೆ ನಮಕೊಂದು ಶುಭ ಸೂಚನೆ ತಿಗದ್ ಇನ್ನಿತೊಟ್ಟಿಗೆ ಅತ್ತು ದುಂಬು ಮುರಣೆ ದಿಂಚನೆ ಬೇತೆ ಬೇತೆ ಪೂಜೆ ಆತನ ಒವೇ ಮುಲ್ಪ ಅಪನಂಚಿನ ಪುಣ್ಯ ಕಾರ್ಯಕ್ರಮ ಉಂಡಾಯ್ಕೆ ನಮ್ಮ ಊರ್ದ ಮಾತ ಜನಕಲು ಒಟ್ಟು ಸೇರಿದು ಒಂದೇ ಮನಸ್ಸು ಈ ಒಂದು ಕಾರ್ಯ ಮನ್ಪರ ನಿಖಲ್ ಮಾತ ಒಮ್ಮತಡು ಸೇರಿದ್ದಾರೆ ಅದಕ್ಕೋಸ್ಕರ ನಾಗನ ಒಂಜಿ ನಮಕ್ ದಯ ಉಂಡು ಅಂಚನೆ ಈ ಸಾನ್ನಿಧ್ಯ ಉಪ್ಪುನಂಚಿನ ಕೊರಗಜ್ಜನ ಅದುಪ್ಪು ಅಂಚನೆ ಗುಳಿಗಜ್ಜನ ಅಂಚನೆ ಕೋರ್ದಬ್ಬು ಅಂಚನೆ ಮುಲ್ಪುನಂಚಿನ ಮಲ್ರ ಮಾತ ದೇವರನ್ನೆಲ್ಲ ನಮಕೊಂದು ಅನುಗ್ರಹ ತಿಕ್ಕದನೆಂದು ಎನ್ನುವೆ ಅವಲಕ್ಕನೆ ಇನಿ ಬಾರಿ ಪೊರ್ಲುಡು ಈ ವಿಜ್ಞಾಪನ ಪತ್ರದ ಒಟ್ಟಿಗೆನೆ ನಮಕ್ ಪನವದ ಒಂಜಿ ಸಂಗ್ರಹ ಆಡು ಪಂಪನಂಚಿನ ಒಂಜಿ ಬಾರಿ ಮಲ್ಲ ನಮ್ಮ ಇನ್ನೊಂದಿತ್ತ ಕಾಸದ ಒಂಜಿ ಈ ಸಂದರ್ಭದ ಎಂಚ ಆವ ಆಂಡಲ ಆ ದೇವರನ ಅನುಗ್ರಹ ಇತ್ತೇನೆ ಒಂದು 3 ಲಕ್ಷ ಮುಟ್ಟ ನಮಕ್ ಇತ್ತೇನೆ ಮುಲ್ಪನೆ ಬೈದನು ಅವಲಕ್ಕನೆ ಎನ್ನ ನೆಟ್ಟು 10,000 ರೂಪಾಯಿ ಕೊಡ್ಪೆ ಅಂದ್ರೆ ನಾನು ತಗೊಂಡಿಲ್ಲ 10,000 ರೂಪಾಯಿ ಇಲ್ಲದ ಒಟ್ಟಿಗೆ ಅದು 10,000 ರೂಪಾಯಿ ಕೊಡ್ಪೆ ಅಂಚನೆ ಮೂಲು ಪಾತ್ರ ಅವಕಾಶ ಮಂತ್ ಕೊಡ್ ಮುಂಚೆ ನನಗೆ ಮಾತಾಡಲ್ಲ ಧನ್ಯವಾದ ಕೊಡಿ ನನ್ನ ಪಾತ್ರ ಮತ್ತೆ ನಿಂತಾಗಿ ಇದು ಕಲರ್ಫುಲ್ ಆದ ಇನ್ನು ಪ್ಲಾನ್ ಮಂತದ ನಮ್ಮ ಕೊಡ್ತು ಸಹಕಾರ ಕೊಡ್ತಾರೆ ಅವರಿಗೆ ಗೌರವವನ್ನು ಸಂದಾಯ ಮಾಡ್ತಾರೆ ಮೊದಲ ವೇದಿಕೆ ಇತ್ತನ ಅತಿಥಿ ಮಕ್ಕಳಿಗೆ ಮಾತೆಲ್ಲ ಮನಸ್ಸಿದೆ ಶುಭ ಹಾರೈಕೆ ಮಂತೇರಿ ಅವು ನಿತೀಶ್ ಆದಪ್ಪು ಮತ್ತು ಯೋಗೀಶ್ ಅಣ್ಣ ಆದಪ್ಪು ಅರ್ಜುನ ಆದಪ್ಪು ರಾಜೇಶ್ ಯುಬಿ ಮಾಗಾಣದ ದೇವರನ ಮನಸಾರೆ ಇನ್ನೊಂದು ಇನಿ ರಕ್ತೇಶ್ವರಿ ನಾಗದೇವರು ನೇತ ವಿಜ್ಞಾಪನ ಪತ್ರ ಬಿಡುಗಡೆ ಮಲ್ಪೆರೆ ಇನ್ನು ಸೇರ್ನ ಪೂರ ನಮ್ಮ ಅತಿಥಿಗಳೇ ಭಾರಿ ಸಂತೋಷದ ವಿಚಾರ ಒಂಜಿ ದಯಗೆಂಡ ಪ್ರಶ್ನೆ ದೀದೆ ಆಯ್ತಾ ಸರ್ಪ ನಮಸ್ಕಾರ ಪೂರ ಮಲ್ತದೆ ಇಂಚಿನ ತೋಜಿದಿನ ಪ್ರಶ್ನೆ ಪ್ರಕಾರ ಆಯ್ತಾ ಆ ಕೆಲಸಗಳನ್ನ ಪೂರ ಪರಿಹಾರಗಳನ್ನ ಪೂರ ಮಲ್ತದೆ ಇನಿ ನಮ್ಮ ನಾಗದೇವರನ ರಕ್ತೇಶ್ವರನ ಜೀರ್ಣೋದ್ಧಾರ ಮಲ್ಪೆರೆ ಇನ್ನು ನಮ್ಮ ಅನುಜ ಕಲಶ ಕಟ್ಟದು ಇಣಿದ ಬಕ್ಕ ನಮ್ಮ ಕೆಲಸ ಕಾರ್ಯ ಮಲ್ಪೆರೆ ಪೂರ ತಯಾರಾದುಲ್ಲ ಇಂಚಿನ ಒಂಜಿ ಶುಭಗಳಿಗೇಡು ಇನಿ ಪಣವದ ವಿಚಾರ ಕೇಳಿನಾಗ ಮಾತಿರಲ್ಲ ಮೂಳು 5,000 10,000 20,000 ಕೊಡ್ಪೇರೆ ಅಂತ ಬಂದು ಭರವಸೆಲ್ಲ ಕೊಡ್ತೇರು ತಂತ್ರಿ ಕೊರನಂಚಿನ ದಿನ ಮಾರ್ಚ್ 24-25 ನಮ್ಮ ಬ್ರಹ್ಮಕಲಶ ಮಲ್ಪನೆ ಬಣ್ಣದೊಂಜಿ ನಿಘಂಟ ಮಲ್ತದ ಆಯ್ತಾ ಉಳಾಯ್ಡು ನಮ್ಮ ಮೂಳು ಇಂಚಿನ ಕೆಲಸಲ ಪುರ ಆಯರೊಂಡ ಐನ ಈ ಊರ್ದ ಮಾತೇರಪ್ಪ ಬಂದಳು ದಾಯಕೆಂಡ ಒಂದು ಪೂರ ನಾಗದೇವರುಗಳ ಕುಟುಂಬ ಉಂಡು ಒಂದು ಕುಟುಂಬದ ಅಂದಿನ ನಾಗದೇವರು ಈ ಪರಿಸರದ ಕೆರೆಬೈಲ್ದ ಈ ಗ್ರಾಮದ ಮಾತೆಲ್ಲ ಸರ್ವ ಬಂದಲು ನಮ್ಮ ಕುಟುಂಬದ ಈ ನಾಗದೇವರಿಗೆ
ಮಾತೆರಪ್ಪ ಸೇರಿದ ಬಾರಿ ಪೊರ್ಲುಡು ನೇನು ಮಲ್ತೊಂದು ಹೋಯಿ ನಂಗೆ ನಮ್ಮ ತಂತ್ರಿಯರನ್ನೆಲ್ಲ ಆಶೀರ್ವಾದ ಉಂಡು ಮಾತೆರಪ್ಪ ಸೇರಿದ ಪೊರ್ಲುಡು ಮಲ್ತೊಂದು ಹೋಯಿ ಈ ಮಾಗಣದ ಸೋಮನ ದೇವರನ್ನ ಅನುಗ್ರಹ ಪಾಡು ಶಿಲ್ಪಾಶಾಸ್ತ್ರಡು ನಮ್ಮ ಆ ಶಿಲ್ಪಿಲಿ ಆ ಲೆಕ್ಕಾಚಾರ ಕೊರಪೇರ ಆ ಲೆಕ್ಕಾಚಾರ ಪ್ರಕಾರ ಮಲ್ತೊಂದು ಹೋಯಿ ಪನ್ಪುಣ ನಮ್ಮಂಜಿ ಆ ನೇನು ದಿವಂದು ಆ ನಿಗದಿ ಆತಿನ ದಿನತ್ತ ಉಳ್ಳಾಯ್ಡ ನಮ್ಮ ಕರಸೇವೆದಕ್ಕಳು ಕರಸೇವೆ ಮಲ್ಪೊಂದಿತ್ತಂದ ಪ್ರತಿದಿನ ಕರಸೇವೆ ಮಲ್ತದ ಹೈನಾಥ ಶೀಘ್ರಡು ನಮ್ಮ ಆಯ್ನ ಮಲ್ಪನಂಚಿನ ಯೋಗ ಭಾಗ ಆ ಬ್ರಹ್ಮಕಲಶ ತೂಪನಂಚಿನ ಯೋಗ ಭಾಗ ನಮ್ಮ ಸಮಸ್ತ ಈ ಬಾಂಧವರಿಗೆ ತಿಕ್ಕಾಡ್ಬಣದಿಯಾನ ಈ ಶುಭಗಳಿಗೆ ಅಡಿಯಾನ ದೊಡ್ಡ ಪಾತ್ರ ಮಗಡದ ದೇವನಾಯಕ ಸೋಮನಾಥ ದೇವರನ್ನು ಒಂದಿಸ ಒಂದು ನಮ್ಮ ಊರ್ದ ಮಾತ ಪರಿವಾರ ದೇವರನ್ನು ದೈವ ದೇವರನ್ನು ಒಂದಿಸ ಒಂದು ಅವೇ ರೀತಿ ಗುರು ಹಿರಿಯರ ಒಂದಿಸ ಒಂದು ಇನ್ನಿತ ಬಾರಿ ಪೊರ್ಲುದ ಇನ್ನಿತ ಶುದ್ಧ ಷಷ್ಠಿ ಬಾರಿ ಪೊರ್ಲುದ ನಾಗಾಗ ಪರಿಪೂರ್ಣವಾದ ನಂಚಿನ ದಿನ ಅಂದ ಪನ್ನೊಲಿ ಆ ದಿನಟ್ಟು ಇನ್ನಿತ ಒಂಜಿ ಶುಭ ವಿಜ್ಞಾಪನ ಪತ್ರ ಬಿಡುಗಡೆ ಮಾಡ್ಕೊಂಡಂಚಿನ ಶುಭ ಕಾರ್ಯಕ್ರಮದ ಶ್ರೀ ನಾಗ ರಕ್ತೇಶ್ವರಿ ಸಾನ್ನಿಧ್ಯ ಕೆರೆಬೇಲ್ ತೊಕ್ಕೋಟು ಇನ್ನಿತ ನೂತನ ಜೀರ್ಣೋದ್ಧಾರ ಕಾರ್ಯದ ವಿಜ್ಞಾಪನ ಪತ್ರ ಬಿಡುಗಡೆ ಕಾರ್ಯಕ್ರಮದ ಈ ಗುರುಕಾರ್ಯವನ್ನು ವಹಿಸಿನಂಚಿನ ನಮ್ಮ ಸಮಿತಿದ ಜೀರ್ಣೋದ್ಧಾರ ಸಮಿತಿದ ಗುರುಕಾರರಾಯನಂಚಿನ ಶ್ರೀ ಚಂದ್ರಹಾಸ ಪೂಂಜ ಕಿಲ್ಲೂರು ಗೊತ್ತು ಮೇರೆಗೂ ಮಾತೇರ್ನಲ್ಲ ಪರವಾದ ಉಡಲೂರು ಮೆಸಲ್ಮೆನ್ ಸಂದಾಯ ಮಲ್ತೊಂದಿಲ್ಲ ಇದೇ ರೀತಿ ಇನ್ನಿತ ಕಾರ್ಯಕ್ರಮನು ತೊಡರು ಅರ್ಲವನ್ನು ಹಿಡಿದು ದೊಟ್ಟಿಗೆ ಈ ಕಾರ್ಯಕ್ರಮವನ್ನು ಹೊರಲು ಮಲ್ತು ಕೊರನಂಚಿನ ನಮ್ಮ ವೈದಿಕ ಪುರೋಹಿತರಾಯನಂಚಿನ ಶ್ರೀ ವಿನಾಯಕ ಕಾರಂತರು ಮೇರ್ಲ ಬಾರಿ ಪೊರ್ಲೋಡು ಎಂಗ್ಲಿಗೆ ಈ ಒಂದು ಕಾರ್ಯಕ್ರಮ ಇತ್ತದು ಎಂಗ್ಲಿಗೆ ಪ್ರತಿ ಒಂದು ಹಂತಡ್ಲ ಎಂಗ್ಲಿಗೆ ಮಾರ್ಗದರ್ಶನ ಕೊರನುಲ್ಲೇರು ನನ್ನ ದುಂಬಗ್ಲರ್ನ ಮಾರ್ಗದರ್ಶನ ಎಂಗ್ಲಿಗೆ ಬೋರ್ಡ್ ಪ್ರತಿ ಒಂದು ಹಂತಡ್ಲ ಬೋರ್ಡ್ ಪಣ್ಣದು ವಿನಯ ಮಲ್ತೊಂದು ಅರೆಗ್ಲ ನಮ್ಮ ಮಾತೇರ್ನ ಊರ್ದಕ್ಲ ಮಾತೇರ್ನ ಪರವಾದ ಉಡಲರ್ ಮೇ ಸೊಲ್ಮೇನ ಸಂದಾಯತ ಮಲ್ತೊಂದುಲ್ಲ ಅದೇ ರೀತಿ ಈ ಕಾರ್ಯಕ್ರಮ ಪಾಲ್ನೆ ತೊಂದಂಚಿನ ಮಾತೆರೆಗಳ ತಡ ಒಂದೊಂದು ಐಕ್ ವೇದಿಕೆಡು ಭಾಗವಹಿಸಿನಂಚಿನ ಮಾತ ಬೆನ್ನೆರೆಗಳ ಒಂಜೇ ರಾಶಿಡು ಬಳಿಕೆ ಕೊರೊಂದಿಲ್ಲ ಅಂಚ ಅದಪ್ಪನಾಗ ಮಾತಾ ಬೆನ್ನೆರೆಗಳ ಎಂಕಲ ಅರ್ತಿ ಬಿರ್ತಿದ್ದ ಮಾತಾ ಬೆನ್ನೆರೆಗಳ ಒಂಜೇ ಪಾತ್ರೆಡು ಉಡಲವ್ರ ಮೇ ಸೊಲ್ಮೇನ ಸಂದಾಯತ ಮಲ್ತೊಂದಿಲ್ಲ ಅವೇ ರೀತಿ ಇನ್ನಿತ ಒಂಜಿ ಕಾರ್ಯಕ್ರಮ ನಿಕ್ಲನ ಅಂತರಾಳಾಡು ಮುಟ್ಟೋಡಂದಾಂಡ ಒಂಜೆ ಹತ್ತು ಪೊರ್ಲದ ಧ್ವನಿ ವರ್ಧಕನ ಕೊರಡು ಇಂಗ್ಲ ಊರ್ದ ಜಗದೀಶ್ ಮೇರೆ ಸೌಂಡ್ಸದ ಮಾಲಕರೇನ ಜಗದೀಶ್ ಆರು ಆಯ್ತ ವ್ಯವಸ್ಥೆ ಮಲ್ತು ಕೊಡ್ತಾರೆ ಅರೆಗಳ ನಮ್ಮ ಸಮಿತಿದ ಪರವಾದ ಉಡಲವ್ರ ಮೇ ಸೊಲ್ಮೇನ ಸಂದಾಯತ ಮಲ್ತೊಂದಿಲ್ಲ ಅದೇ ರೀತಿ ನಮ್ಮ ದೃಶ್ಯ ಮಾಧ್ಯಮದ ಮಿತ್ರರಾಯನಂಚಿನ ಪಸುಕೊರಾಲ್ ನೇತ ವಿದ್ಯಾಧರ್ ಶೆಟ್ಟರ್ ಬಕಾಕಲ್ನ ಬಳಗ ಎಂಗಳೊಟ್ಟಿಗೆ ನಿರಂತರವಾದ ಸಂಪರ್ಕದಿರ್ತದೆ ಈ ಕಾರ್ಯಕ್ರಮ ನಮ್ಮ ಕಾರ್ಯಕ್ರಮ ಆಗತ್ತೆ ಈ ಸ್ಥಳ ಪುರಾಣ ನಮ್ಮ 414 ಮಾಗಡೆಕಲ ಮುಟ್ಟೋಡು ದೃಷ್ಟಿ ಅಕ್ಕಲ ನಿರಂತರವಾದ ಎಂಗಳ ಸಹಕಾರ ಮಾಡ್ತಾರೆ ಅಕ್ಕಲೆಗಳ ನಮ್ಮ ಸಮಿತಿಯ ಪರವಾದ ಊರದ ಮಾತಾ ಬಂಧುಗಳ ಪರವಾದ ಉಡಲರ ಮೇ ಸೊಲ್ಮೇನ ಸಂದಾಯತ ಮಲ್ತೊಂದಿಲ್ಲ ಅದೇ ರೀತಿ ಸೇರಿದಿನಂಚಿನ ನಮ್ಮ ಮಾತಾ ಊರದ ಪ್ರತಿವರಿಯಲ್ಲ ದಯಬಂದಂಡ ಅಕ್ಕಲು ಮಕ್ಕಳು ಬಂದಂತ ನಮ್ಮ ಮಾತಾ ಪುದರ್ಲೆಪ್ಪನು ಅಂದತ್ತ ನಮ್ಮ ಮಾತೇರ್ಲ ನೆಟ್ಟು ಪಾಲ್ದಾರ್ರೆ ಮಾತೇರ್ಲ ಬತ್ತದ ನಮ್ಮ ಅಮೂಲ್ಯವೇನೆ ಭಾರಿ ಹೆಚ್ಚು ಕಾರ್ಯಕ್ರಮ ಇತ್ತಿನ ದಿನ ಆತ ಇತ್ತದಲ್ಲ ನಿಷ್ಠೆಡು ಬಾರಿ ಪ್ರಾಮಾಣಿಕವಾದ ಶ್ರದ್ಧೆಡು ಭಕ್ತಿಡು ಬರ್ತದೆ ಈ ಕಾರ್ಯಕ್ರಮನ ಪೊರ್ಲಮ ಅಂತ ಕೊಡ್ತಾರೆ ಬಣ್ಣದ ಕಾರ್ಯಕ್ರಮ ಮಸ್ತ್ ಇತ್ತಿ ಕೂಡಲೇ ನಂಗೆ ಯಾಪಲ್ಲ ಒತ್ತಡ ಜಾಸ್ತಿ ಇಪ್ಪು ಆಂಡಲ್ಲ ಈ ಕಾರ್ಯಕ್ರಮ ಬಾರಿ ಪೊರ್ಲೋಡು ಇರ್ತದೆ ಇಡಮುಟ್ಟ ಅಕೇರಿ ಮುಟ್ಟ ಇರ್ತದೆ ಇಂಗ್ಲ ಕಾರ್ಯಕ್ರಮ ಪೊರ್ಲಮ ಅಂತ ಕೊಡ್ತಾರೆ ನನ್ನ ದುಂಬಾಗಲ್ಲ ಇತ್ತೆ ನನ್ನ ಈ ಮೂಲಕ ಎಂಕ್ಲೆಗೆ ಸಂಪನ್ಮೂಲದ ಇತ್ತೇನೆ ದಯ ಬಣ್ಣದ ನಾಗದೇವಿಯರ ನಿಧಿಗೆ ಅಧಿಪತಿ ಮನ್ಪೇರು ಆ ನಾಗದೇವಿಯರ ನೆಟ್ಟು ಮತ್ತೆ ನಮ್ಮಡ ಗರಿಷ್ಠ ಮಟ್ಟ ಏನಂಚಿನ ಒಂಜಿ ಸಂಪನ್ಮೂಲನು ನಮ್ಮ ಘೋಷಣೆ ಮಲ್ದ ಬಾಕಿದು ಘೋಷಣೆ ಮಲ್ದಿ ಜೇರು ಬಂಡದ ಅಕ್ಕಲೆಯಿಂದ ಅಲ್ಲ ಅನ್ನತ್ ಅಕ್ಕಲ್ಲ ದಾದನ ಅಕ್ಕಲ ಮನಸ್ಸು ಘೋಷಣೆ ಮಲ್ತುಪ್ಪೋಡು ಅಕ್ಕಲವೇನು ಇದು ಮಲ್ತದು ಅಕ್ಕಲ ಪ್ರತಿವರೆಗಳ ದಯಬಣ್ಣ ನಮ್ಮ ಕಿಂಚಿತ್ ಇತ್ತೆ ಪಂಡೀರ್ ಅಧ್ಯಕ್ಷರು ಪಂಡೀರ್ ನಮ್ಮ ಕಿಂಚಿತ್ ದಾದಣ್ಣ ಆಯ್ಕೆ ಸಂದಾಯತ ಮಲ್ಪಡ ಆ ಒಂಜಿ ಮನಸ್ಸನ್ನು ಮತ್ತೊಂದು ಬೈದಿನಂಚಿನ ನಮ್ಮ ಮಾತಾ ಊರ್ದ ಮಾತಾ ಬಂಧುಲೆಗಳ ನಮ್ಮ ಸಮಿತಿದ ಪರವಾದ ಉಡಲವ್ರ ಮೇ ಸೊಲ್ಮೇನ ಸಂದಾಯತ ಮಲ್ತೊಂದುಲ್ಲೆ ಅವೇ ರೀತಿ ನೇತ ನಮ್ಮಂಜಿ ವಾಟ್ಸಪ್ ಗ್ರೂಪ್ ಮಲ್ದ ಅದೇ ರೀತಿ ನನ್ನ ಏನಗಳ ಸೇರ್ಪಡೆ ಇತ್ತು ನಾನು ಸೇರ್ಪಡೆ ಮಲ್ತವ ನಮ್ಮ ಕೆಲಸ ನನ್ನ ಪ್ರತಿ ಒಂಜಿಲ್ಲ ನಮ್ಮ ಅದು ಮಾಡ್ಕೊಂಡು ನಮ್ಮ ಶ್ರಮದಂಡ ಕರಸೇವೆ ಇತ್ತನೇ ಪ್ರವೀಣನೆ ಪಂಡೀರ್ ಕರಸೇವೆಡೆ ಪ್ರತಿಯೊಂದು ಮಲ್ಪೋಡು ಬಂದದ್ದು ಕರಸೇವೆಡೆ ಮಲ್ತಂಡ ಆಯ್ತು ಜಾಸ್ತಿ ಫಲ ಅಂಚಾದ ಕರಸೇವೆಡೆ ಇಂಕ್ಲ ಐನಾತ್ ಮಾತೆರ್ಲ ಜೋಡಿಸ ಒಂದು ಐಕ್ ನಮ್ಮ ವಾಟ್ಸಪ್ ಗ್ರೂಪ್ ಸೂಚನೆ ಕೊರಪ ಆ ಪ್ರಕಾರ ನಮ್ಮ ಮಾತೆರ್ಲ
ನಮ್ಮ ಸಮಯವನ್ನು ಜಡಿಸೋ ಮಲ್ತದ್ದು ಈ ಕಾರ್ಯಕ್ರಮ ಪೊರ್ಲು ಮಲ್ತು ಕೊರಡು ನನ್ನ ಒಪ್ಪನ ದಿನ ಮಾರ್ಚ್ 24-25 ಒಂದೇ ದಿನ ಒಪ್ಪುನು ದಯವಂಡ ಕನಿಷ್ಠ ದಿನಟ್ಟು ಎಂಗ್ಲು ಈತು ಮಲ್ಲ ಒಂಜಿ ನೇನು ಸಂಕಲ್ಪನ ಮಲ್ತದ ನಂಡ ನಿಜವಾದ ಭಾರಿ ಮಲ್ಲ ಒಂಜಿ ಸಂಕಲ್ಪನೆ ಅಂಚಾದ ಪುನಗ ಮಾತೆರ್ಲ ನಿನ್ನ ಒಗ್ಗಟ್ಟಾದ ಈ ಒಂದು ಈ ಕಾರ್ಯಕ್ರಮನ ಪೊರ್ಲು ಮಲ್ತು ಕೊರ್ಕ ಈ ಸತ್ಕಾರ್ಯನ ಪಾಲ್ದೇತವನ್ಗ ಮಾಡೋದು ನಿಕ್ಲೆಗೆ ಬೊಕ್ಕರ ಸೋಲೈತು ಸಂದಾಯತ ಮಲ್ತೊಂದು